फ्लाइट ಅವಸ್ಥೆ ಪುಣ್ಯಂಗೋಡೆ ಪೂರ ಅವೇನೆ ಬರೋಂದಿತ್ತ ಬೊಚ್ಚಿ ಎಂಕ್ ಲಗೇಜ್ ಮತ್ತು ಬಂಗೋಂಡು ಮಸ್ತ್ ಪುಂಗೋಂಡು ಟ್ರಾಲಿ ಸಮಟ್ ಇತ್ತು ನಮ್ಮ ತಾಪನ ಮಾರೆ ಅವಳ ಒಂತೆ ಲಗೇಜ್ ಇತ್ತು ನಾಪನ ನನ್ನ ಬ್ಯಾಗ್ದ ಅವಸ್ಥೆ ಈತ ಮತ್ತು ನಾಚಿಕೆಟ್ಟುನ ಬೇಲೆ ಬೋಡ ಶೀ ಎನ್ನ ಅವಸ್ಥೆಗೆಲ್ಲ ಅಲ್ಲಿ ಲಿಫ್ಟೆಡ್ ಪೋತಿನತ್ತ ನಾವೇ ಫ್ಲೋರ್ ಉಡಲೆ ಸೆಕೆಂಡ್ ಫ್ಲೋರ್ ಉಡಲೆ ಯಾನ್ ಲಿಫ್ಟ್ ಹೋಗ್ತದೆ ಪಿರ ಪೂಪಿ ಮಿತ್ತು ಪೂಪಿನ ತೋಜಿ ತೂನ ದಾದ ಯಾನ್ ಮಿತ್ತು ಪೋದು ಪಿರ ಬಾಬಾ ಅಲ್ಲ ಈ ಫ್ಲೋರ್ ವಾಪಸ್ ಬೈದಕ್ಕಮ್ಮ ಮಾರೆ ಇಂಚ ಮಾತಾಪುಡು ದಾದ ಪಂಪಿನ ಪಲ್ಲೆ ಮೊಗಲ್ನ ಲೈಫ್ ಸೆಟ್ ಮಾರೆ ರಾಕ್ಷಸ್ನ ಕಲ್ನ ಇಡೀ ಸುತ್ತೋಲಿ ಅದ ನಾನು ಆಂಡನೆ ಆ ಪಂಪಿನಿ ನಾನು ಮಿತ್ತು ಮುಟ್ಟ ಪೋದು ಪಿರ ವಾಪಸ್ ಅವೇ ಫ್ಲೈಟ್ ಅಲ್ಪ ಏರು ಕೆಲವು ಉಪ್ಪು ಇರತ್ತೆ ನೆಟ್ ಶಾಪ್ ತಗೊಂಡು ಮತ್ತೆ ಅಕ್ಕಲು ಏನಂತೂದು ಯಾನ್ ಪೊದಕೇಂಡೆ ಕಲ್ಡ ಯಾನು ಒಂದು ಸೆಕೆಂಡ್ ಫ್ಲೋರ್ ಅಂತ ಬಂದು ಅಂದ ಬಂಡೇರು ಏನಪ್ಪ ಮಿತ್ತು ಬುತ್ತಿರ್ದು ಬರ್ತೀನಿ ಏನು ಮುಂದೆ ಮುಲ್ಪನೇ ಉಳ್ಳನೆ ಕಡಿಮೆ ಮನೆಗೆ ಅಕ್ಕಳು ಪನೊಂದು ಹಾ ಮ್ಯಾಮ್ ಎಂಗುಲಿ ರೂಲೈ ಪೋಯಿನೆಂತೂ ಯಾನ್ ಅಂಜನೆ ವಾಪಸ್ ಬರ್ತಾರೆ ಬಂದು ಈತು ಬಂದು ನಾಚಿ ಕೆಟ್ಟಡ ಈ ಸುರುಕು ಪೋನಾಗ ಈತು ನಾಚಿ ಕೆಟ್ಟನ ಬೇಲೆನೆ ಬರ್ತಿತ್ತೇನೆ ಮಲ್ಲೇಜ್ ಹ್ಯಾಪನ್ಸ್ ಆಪನ್ ಮಾರೆ ಲೈಫ್ ಬಿಡು ಹೊರ ಎನ್ನಕ ಎಂಕ ನಿದ್ರೆ ಬರೋದು ಎಪ್ಪಣ ಸಮಟ ನಿದ್ರೆ ಚಂದ ಏತು ಪೊರ್ತು ಕಾತೆ ಅನಂಜು 7ಗೆ ಬೈದೇನ್ ಎಲ್ಲ ಎಂಕುಲು ಬಿಡ್ತೀನಿ 3:34 ಅಂಜು 4 ಆತನು 4ಗೆ ಬಿಡ್ತಾ ಅಲ್ಲಿ ತಿರ್ದು ಬಗ್ಗೆ ಇಂಚಿ ಇಡೇ ಏರ್ಪೋರ್ಟಿಗೆ ಅನ್ ಪೂರ ಎನ್ನ ಚೆಕ್-ಇನ್ ಮತ್ತು ಆಯ್ಬೇಕ ರೀಚ್ ಆದ್ದು 7 ಆತನು ಆಂಡ 7 ಹಿಡ್ದಿತ್ತೆ 9-7 ಮುಟ್ಟಲ್ಲ ಫುಲ್ ಮೂಲೆ ಒಜೇ ಕಡೆ ಬಡ ಮಾರೆ ಜೋರು ಬಡ ಒಂದು ನಮ್ಮ ಅಲ್ಪ ಬರ್ಪೆ ಬಂತೇನು ಯಾರಮ್ಮಳ ಬಂಪಿನಿ ಒಂಜಿ ಅಂಕು ಇಲ್ಲದ ಮನಸ್ಸಾಡಲು ತಿನ್ಪಾಲೇನು ಬಂದು ಆಡದಾದ ಮಲ್ಪುನು ಆತೆ ತುಲ ಇಲ್ಲ ಪೋನಾಗನೆ ಒಂಜರ ಗಂಟೆ ಪಿರ ಎಕ್ಸ್ಟ್ರಾ ರೋಡ್ ಆಡ ರೋಡ್ ಉಡೆ ಪೋನ ಮತ್ತಲ ಪಿದಾಯದಲ್ಲ ತಿನ್ನೋಡು ಒಂಜರ ತಿಂಗಳು ಹಿಂದಿ ಪಾತೆದು ಹಿಂದಿ ನಾಳೆದು ತುದಿ ತುಂಡು ಮಾರೆ ಅಂಚ ಬಂದು ನಮ್ಮ ಭಾಷೆನ ಬಿಟ್ರೆ ಅಪ್ಪಡ ಯಾನೋರು ಕೆಲವು ಮದುವೆ ತೂಪಿನ ಪಂಡ ಈ ಪುಚ್ಚೆ ನಾಯಿಲೇನು ಮತ್ತು ಹಾಕುಲ್ ಲಗೇಜ್ ಎಂಚ ಕೊನಪೇರು ಎಂಚ ದೀಪೇರು ಪಾಪತ ಮಾರೆ ಐಕ್ಲೇನು ಸಪ್ರೇಟ್ ಕುಳ್ಳದು ಪಿದೈದು ಪುನಾಗ ಐಕಲ್ ನಮ್ಮ ಲಗೇಜಿನೇ ಇಂಚ ದಕ್ಕುವೇರು ನಾನು ಐಕ್ಲೇನು ಇಂಚ ದಕ್ಕುವೇರು ಅಂತ ಬಂದು ಮತ್ತೆ ಏನೇನು ಮುಲ್ಪ ತೋಜುಡು ಆ್ಯಕ್ಚುಲಿ ತೋಜಲ್ಲ ಮುಲ್ಪ ಇತ್ತೆ ಅಕ್ಕಲ್ ಫ್ಲೈಟ್ ಬೈದು ನಲ್ಪ ಇಂಡಿಗೋದಕ್ಕಲ್ನ ಫ್ಲೈಟ್ ಉಂಡು ನೆಟೆ ಅಕ್ಕಲು ತಿಲೆ ಲಗೇಜ್ ಮತ್ತು ದೆಪ್ಪುನ ವಾರ್ಡ್ ಜಾಲ ಪಾರ್ಸಲ್ ಮತ್ತು ಪಾಡ್ನ ವಾರ್ಡ್ ಮಲ್ಪೇರು ಸೊ ಫ್ಲೈಟ್ ಪೋಂದುಲೇನ್ ಬಡ ಉಲಾಯಿ ಪೋಂದುಲೆ ಪತ್ತರ ನಾಚಿಗೆ ಮಾರ ಆಡಲೆ ಎನ್ನ ಭಾಷೆ ರೇಗ ಅರ್ಥ ಪತ್ತ ಪಂದ್ರ ಪಿಸ್ಕೆಲೆವರೆಗೆ ಅರ್ಥ ನಿಕ್ಲೆ ಬ್ಯಾಕ್ ಕ್ಯಾಮರಾ ಥೋಪಾವೆ ಎಂಕು ಬಿಂದು ಸೀಟ್ ತಿಕ್ಕಿಸಿ ಅಕಸ್ಮಾತ್ ಓವ್ಲ ಯಾನ್ ಪಂಡೆ ಕಳ್ದ ನಮ್ಮ ಏರ್ ಹಾಸ್ಟೆಸ್ ಏರಿಸ್ಬೇಡ ಅಗಡ ಪಂಡೆ ವಿಂಡೋ ಸೀಟ್ ಅಕಸ್ಮಾತ್ ಖಾಲಿ ಇತ್ತನ ಪ್ಲೀಸ್ ಎಂಕು ಕೊಡ್ಲೆ ಯಾನ್ ಫಸ್ಟ್ ಟೈಮ್ ಪೋಂದಿಪ್ಪುನು ಬಂದಿತ್ತು ತೂಕ ತಿಕ್ಕಣ ಎನ್ನ ಲಕ್ ತಿಕ್ಕಿಸಿದ ಎನ್ನ ಬ್ಯಾಡ್ ಲಕ್ ಚದಿ ಅವನು ಮಾರ ಉಗ್ಗೆ ಬರೋದು ನೋಡು ಒಂದು ಗೊತ್ತಿಲ್ಲ ಮಾತ್ರ This is called luck. Enku window seat tikini. Last minute but emergency seat. Tuga tada ne avadu but window seat tikini enku. So one day nama akashaddu mettadu mata toompoitu katana window seat tikinata. Still andala ಮಂಗ್ಳೂರು ರೀಚ್ ಆಯ ಬಸ್ ಇಟ್ಟು ಏರ್ಪೋರ್ಟ್ ಮುಟ್ಟ
ಬಟ್ ಒಂದು ಮಸ್ತ್ ದೂರ ನೋಡಿ ಎಂಕ್ಲ ಗೊತ್ತು ಜನ ನಮ್ಮ ಬನ್ನಿ ಎಂಕೆ ಗೊತ್ತು ಜನ ನಮ್ಮ ಬಂಡೇರು ಬಸ್ போடுறது ഞാൻ പോകുന്നില്ല ಅವ ಎಂಗಾಲ ಫ್ಲೈಟ್ ಒಂದು ಪಿರಾಬ್ದ ಎಂಗಾಲ ಫ್ಲೈಟ್ ಇದು ಟರ್ಮಿನಲ್ 2 ತಾ ಔಟ್ಸೈಡ್ ಅಮ್ಮ ಬ್ಯಾಗ್ ನಮ್ಮ ಕೊರ್ದು ಏನಿತ್ತೆ ಪೋಪಿನ ಮಾರೆ ಪಚ್ಚಿದ್ದು ಪೋಡ ಬ್ಯಾಗನ್ ಪತ್ತೊಂಬರ್ಪಿನೇತುಲೆ ತೆಂಗುಲು ಇಲ್ಲಿ ಒಂತ ಇದಲ್ಲ ತಿಂದದು ಮಗ ಪೋಪಿನ್ ನಮ್ಮ मेरे नावस लेदम పోపిని ಏನಮ್ಮ ಏನಲ್ಲಿ ಲೆದಂ పోందులేదు ಸೊ ಇತ್ತೆ ಇಂಕುಲು ಶಟಲ್ ಸರ್ವಿಸ್ ದಡೆ పోందుಲ್ಲ ಇಂಕ್ಲೆ ಅಲ್ತರ್ದ ಬಕ್ಕ ಟರ್ಮಿನಲ್ 1 ಗೆ పోవడు పోపిన్నಮ್ಮ ಇತ್ತೆ ಇಂಕುಲ್ ಮುಲ್ತುರ್ದು ಶಟಲ್ ಇಡು ಇಂಕುಂದು ಕಾಲೇಜ್ ನೆನಪಾಪ ಮಾರೆ ಶಟಲ್ ಹಿಡಿದ ಮುಲ್ತುರ್ದು ಇಂಕುಲ್ ಟರ್ಮಿನಲ್ 1 ಮುಟ್ಟ ಹೋದ ಅಲ್ಪಡ್ದು ಬಕ್ಕ ಬಸ್ ಇಟ್ಕೋಕ ಅಂತ ಅಂದುದಿಲ್ಲ ತೂಗ ಕೊಯ್ ದಾದ ಪಂಡ ಇಂಕುಲು ಓಲು ದಾದ ಗೊತ್ತು ನಾನು ಇಂಕುಲು ಏಪಾಗ್ಲೆಂಚ ಮಲ್ಪರ ಪೋಡ್ಜಿ ಒಂಜ ಊಬರ್ಡೆ ಪೋಲೆ ಮನಿ ಒರ್ತಿ ಉಪ್ಪುನುಂಡ ಅಂಡ ನಿಕ್ಲೆಗ್ ಬಸ್ ತಿಕ್ಕೊಂಡು ಟರ್ಮಿನಲ್ 2 ಜತ್ತಂಡ ಇದ ಒರಿ ಒಂಜೆ ಜನ ಪೋಪಿನಾಡ ಟರ್ಮಿನಲ್ 2 ಟರ್ಮಿನಲ್ 1 ಮುಟ್ಟ ನಿಕ್ಲೆ ಶಟಲ್ ತಿಕ್ಕೊಂಡು ಫ್ರೀಕ್ ಐದು ಬಕ್ಕ ನಿಕ್ಕುಲು BMTC ನ್ಯೂಸ್ ಮಲ್ತೊಂದುಲಿ ಅಕಸ್ಮಾತ್ ಮುಜಿನಾಲ್ ಜನ ಉಲ್ಲರ್ ಬಂದಾಂಡ ಪ್ಲೀಸ್ ನಿಕ್ಲೆಗೆ ಅನ್ಪಂಡಿಂದ ಪಂಡ ಓಲಾ ಊಬರ್ ಓ ಆಡಲು ಯೂಸ್ ಮಾಡ್ಕೊಳ್ಳಿ ಪಂಡ BMTC ಮಸ್ತ್ ಕಾಸ್ಟ್ಲಿ ಆಪಡು ಸೊ ಅಲ್ತಿರ್ದು ಇತ್ತೆ ಟರ್ಮಿನಲ್ 2 ಬತ್ತಿನಲ್ಲ ಒಂಜಿ ಟರ್ಮಿನಲ್ 1 ಬತ್ತಿನಲ್ಲ ಒಂಜಿ ಓಲ್ಪಡ್ದು ಬತ್ತಿನಲ್ಲ ಎನ್ನ ಲೆಕ್ಕ ನಮ್ಮ ರಡ್ ಮೂಜಿ ಜನ ಇತ್ತಂಡ ಓಲಾ ಊಬರ್ ಅಂಚ ಮಲ್ತಿನ ನೆಟ್ಟೆ ಒರಿ ಇತ್ತಿನ ಮಾತ್ರ ಬಸ್ ಮಲ್ಪುನಾನೆ ಬೆಸ್ಟ್ ಯಾನ್ ಪನ್ಪಿ ತೆಂಗುಡು ಏತ್ ಲೇಟ್ ಆಂಡ್ ಮುಲ್ಪಾನೆ ಅಡೆ ಇಡೆ ಬೋದು ಫಸ್ಟ್ ಅದ ಗೊತ್ತಿಪ್ಪಂದೆ ಅಂಚಿ ಇಂಚ ಆಂಡ್ ದಾದ ಮಲ್ಪು ಮಲ್ಲೇಜ್ ಹೋಯ್ ನಮ್ಮ ಅಂತೂ ಬ್ಯಾಂಗ್ಳೂರ್ ರೀಚ್ ಆಯ ಬ್ಯಾಂಗ್ಳೂರ್ದ ವೆದರ್ ವಾ ಖುಷಿ ಆಪುಂಡು ಮಾರ ಇತ್ತ ದಾಲ ತಿಂದದ್ದು ಬಕ್ಕ ಇಲ್ಲ ಪೋಡಿತ್ತ ಪೋರೆಗ್ ನಾನೆಲ್ಲ 1 hour ಉಂಡು ಇಲ್ಲ ಪೋಡಾಂಡ ಅಂಚ ಲೈಟ್ ಒಂಜಿ ತಿಂದದ್ದು ಪೋಕ ಅಂತ ಅಂದದ್ದು ಸಮಾಧಾನ ಪನ್ಪೆರದ ಇತ್ತಾಂಡ್ ಎನ್ನ ಮೊಬೈಲ್ ಚಾರ್ಜ್ ಇಜ್ಜಿ ತುಕ ಇಲ್ಲ ಪೋದಾಂಡ ಬ್ಲಾಗ್ ಮಲ್ಪೆ ಇಲ್ಲ ರೀಚ್ ಆಯ ಬತ್ತಿದ್ದೆ ದಾದ ಪನ್ಪಿನಿ ಎರೆಗು ಬೋರ್ಡು ಅಲ್ಪಡ್ದು ಯಾರನ್ನ ಕಾಲ್ ಬತ್ತಿನ ಬೇರೆ ರಿಟರ್ನ್ ವೀಡಿಯೋ ಮಲ್ಪರೆಗೆ ನೆನಪಾಯಿಜಿ ಅವು ಲಾಸ್ಟ್ ಕ್ಲಿಪ್ಪೇ ಇಜ್ಜಿ ಅನ್ನೆತ್ತೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಲಾಸ್ಟ್ ಮುಟ್ಟ ವೀಡಿಯೋ ತಿನ್ನಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಥ್ಯಾಂಕ್ ಯು.